ತುಳುನಾಡದ ಮಾತ ಜನಕ್ನೆಗ್ಲ ರಾಧಾಕೃಷ್ಣ ಎರ್ಮು ಮಲ್ಪುನ ಮೋಕೆದ ನಮನ. ಬಂದುಲೆ ಆಟಿದ ಪೊರ್ಲು ಕಾರ್ಯಕ್ರಮಗ್ ನಿಕ್ಲಿನ ಮಾತ ಮೋಕೆ ಹಿಡಿದುಕೊಂದುಲೆ. ನಮ್ಮ ಇನಿ ವೈಜ್ಞಾನಿಕ ಯುಗಟ್ಟುಲ್ಲ ನಮ್ಮ ಪಿರಾಕದಕ್ಲು ತುಳುನಾಡದ ಆಚಾರ ವಿಚಾರಗಳಿಗೆ ಭಾರಿ ಒಂಜಾತ್ ತುಲಿಪು ಕುರ್ನಕ್ಲು ತೆನ್ಕಾಯಿ ನೀಲೇಶ್ವರ ಹಿಡ್ದು ಬಡಕಾಯಿ ಬಾರ್ಕೂರು ಮುಟ್ಟ ಇಂಚಿ ಗಟ್ಟಡ್ದು ಕಡಲ ಬರಿ ಮುಟ್ಟ ಪೊರ್ಲುದ ತುಳುನಾಡು. ನಮ್ಮ ತುಳುನಾಡು ಪೊರ್ಲ ಪೊಲಿಕಿಡ ನಡತೊಂದು ಬರ್ರೆ ಕಾರಣ ನಮ್ಮ ಊರದ ಜನಕಲು ಮಾತ ಹೆಚ್ಚಾದ ಬೆನ್ನಿ ಬೇಸಾಯ ಬೆಂದೊಂದಿತ್ತನಕ್ಲು ಅಕ್ಲ ಬೇಸಾಯಗೆ ಅನುಗುಣವಾದ ಅಕ್ಲನೇ ಆಯ್ನಂಚಿನ ಒಂಜಿ ತುಳು ತಿಂಗೊಲ್ನ ಮಂತೊಂದು ಬತ್ತೀರಿ ಪಿರಾಕಿಡ್ದೆ ನಮ್ಮ ಜನಮಾನಿಲು ಮಾತ ನಮ್ಮ ಇಂಗ್ಲಿಷ್ ಕ್ಯಾಲೆಂಡರ್ನ ತೂಂದಿತ್ತೀರಿ ಆಂಡ ಅಕ್ಲ ದಿನಚರಿಟ್ ತೂಂದು ಬತ್ತ ನಾವು ಪೂರ ತುಳು ತಿಂಗಳು. ಬಹುಶಃ ಇತ್ತದ ನಮ್ಮ ಜೋಕ್ಲು ದುಂಬುದ ಕಾಲುಡು ಈ ಪುಣ್ಣಮೆ ಸಂಕ್ರಾಂತಿ ಈ ತಿಂಗಳು ಬದಲಾವಣೆಲು ಪೂರ ಮೂಢನಂಬಿಕೆದಂಚಿ ಇತ್ತಿನ ಬಾರಿ ಇತ್ತದಕ್ಲು ಪನೊಂದುಲ್ಲೇರೆ ಆಂಡ ಬಂದುಲೆ ಅವು ಅಂಚತ್ತು. ನಮ್ಮ ಈ ಇಂಗ್ಲಿಷ್ ತಿಂಗಳದ ಈ ದಿನಕ್ಕಲು ನಮ್ಮ ಪಿರಾಕಿಡು ಬತ್ತಿನಂಚಿನ ಮಾತ ಸಂಪ್ರದಾಯಲು ದಾದೆತ್ತಿಂದ ಅವೇನು ಮಾತ ನಮ್ಮ ಹಿರಿಯಕ್ಲನ್ನ ಒಟ್ಟು ಸೇರರೆ ಕಷ್ಟ ಅದು ಬಹುಶಃ ಇನ್ನಿತ ದಿನಕ್ಕೂ ಮಾತ ಇಂಗ್ಲಿಷ್ ದಿನಕ್ಕಲೇ ನಮ್ಮ ತೂಂದು ಬರೋದಿಲ್ಲ. ತುಳು ತಿಂಗಳು ಪಗ್ಗು ಬೇಷ ಕಾರ್ತೆಲ್ ಆಟಿ ಸೋಣ ನಿರ್ನಲ್ ಬೊಂತೆಲ್ ಜಾರ್ದೆ ಪೆರಾರ್ದೆ ಪೊನ್ನಿ ಮಾಯಿ ಸುಗ್ಗಿ ಇಂಚಿತ್ತಿ ಈ ಪೊರ್ಲ ತಿಂಗಳನ್ನ ಪುದರ್ನ ಬಹುಶಃ ಇನ್ನಿತ ದಿನಕ್ಕಲು ಮಾತ ಮರತೊಂದು ಪೋಂದಿಲ್ಲ. ಬಂದುಲೆ ಇನಿ ತಾರೀಖು 17 2023 ಈ ವರ್ಷೋಡು ಅವು ಇಂಗ್ಲಿಷ್ ತಿಂಗಳು ನಮ್ಮ ಐತೆ ಜುಲೈ ತಿಂಗಳುಲ್ಲ ಈ 14 ಕರಿದು ಸಂಕ್ರಾಂತಿ ಮುರನಿ ಕರಿದು ಇನ್ನಿತ ದಿನಗೂ ನಮ್ಮ ಆಟಿದ ಅಮಾವಾಸ್ಯದ ಆಚರಣೆ ಇಡುಲ್ಲ. ಅವಾಗ ಆಟಿ ತಿಂಗಳೊಂದು ಪನ್ಪು ನಾವು ಆಷಾಢ ಮಾಸಡ್ ಬತ್ತನಂದಿತ್ತಿನಂಡಲ್ಲ ಕೆಲವು ಕಡಿಟ್ ಕೆಲವು ಜಾಗೆಲಿಡ್ ಈ ಸೌರಮಾನ ಚಾಂದ್ರಮಾನ ತಿಂಗಳನ್ನು ತೂಂದು ಬತ್ತಿನಕ್ಲು ಆಷಾಢ ತಿಂಗಳು ಒಂದು ಪನೊಂದು ಬತ್ತೀರಿ ಒಂಜಿ 15 ದಿನ ಹೆಚ್ಚು ಕಡಿಮೆ ಚಾಂದ್ರಮಾನ ತಿಂಗಳದ ಒಂಜಿ 15 ದಿನ ದುಂಬು ಬತ್ತದ ನಮ್ಮ ಏನಿ ಸೌರಮಾನ ವಿಷುನು ನಮ್ಮ 11 ಬತ್ತನ ದಂಡ ಬಹುಶಃ ಈ ಸಂಕ್ರಾಂತಿ ಇದ್ದು ನಮಗೆ ಆಟಿ ತಿಂಗಳು ಶುರುವಾಪುಂಡು. ತುಳುನಾಡದ ಜನಕ್ಕುಲೆಗೆ ಈ ಆಷಾಢ ಅಂತ ಪನ್ಪನ ಒಂಜಿ ಆಟಿ ತಿಂಗಳದ ಲೆಕ್ಕ ಆಟಿಂದ ಪನ್ಪನ ಒಂಜಿ ಬಹುಶಃ ಆಟಿದ ಈ ತಿಂಗಳು ಒಂಜಿ ಪುರ್ಪ ಇತ್ತಿ ಲೆಕ್ಕ. ಈ ತಿಂಗಳು ದುಂಬು ಎಂಚೆ ಇತ್ತನೆಂದು ಪಂಡ ಒಂದಿನ ಮಾತ ನಮ್ಮ ಜೋಕ್ಲಿಗೆ ನಮ್ಮ ತೆರಿಪಾವಡು ದಾಯಂದು ಪಂಡ ಈ ಆಟಿ ತಿಂಗಳದ ಇತ್ತದ ಸಂಭ್ರಮ ಆಚರಣೆಗಳು ಪೂರ ನಮ್ಮ ಇತ್ತದ ಜೋಕ್ಲೇನು ನಮ್ಮ ತಾದಿ ತತ್ತದ ಪೋಂದಿ ಲೆಕ್ಕ ಮಂತೊಂದುಲ್ಲ ದಾಯಂದು ಪಂಡ ಆಟಿದ ಕೆಸರಡೊಂಜಿ ದಿನಕುಲ ಆದಿಪ್ಪು ಆಟಿದ ತಿಂಡಿ ತಿನಸುದ ಈ ದಿನಕುಲು ಮಾತ ಆದುಪ್ಪು ಈ ಮಾತ ದಿನಕುಲೇನು ಇತ್ತದ ಈ ಕಿನ್ಯ ಜೋಕ್ಲು ತೂಯಿನಕ್ಲು ಮಾತ ಬಹುಶಃ ದುಂಬುದ ಆಟಿ ತಿಂಗಳು ಇಂಚ ಇತ್ತನ ದಾನ ಅಂತ ಪನ್ಪುನ ಒಂಜಿ ಭ್ರಮಾಲೋಕಗೂ ಪೋಂದುಲೇರೆ. ಬಂದುಲೆ ಅವ ಅಂಚ ಇಜ್ಜಾಂಡೆ ದುಂಬುದ ಕಾಲುಡು ಬೆನ್ನಿ ಬೇಸಾಯ ಮನ್ಪುನಂಚನ ಆ ಕಾಲುಡು ಈ ಆಟಿ ತಿಂಗೊಲುಗು ಬನ್ನಗ ಬಹುಶಃ ನಮ್ಮ ಸುರೂತ ಸುಗ್ಗಿ ತಿಂಗೊಲುಡ್ದಲ್ಲ ದುಂಬುದ ಏನೇಲು ಬೇಸಾಯ ಅಂದ ಪನ್ಪುನವು ನಮ್ಮ ಕೊಳಕೆ ಇಜ್ಜಂದಿನಕ್ಲೆಗೆ ಸುರೂತ ಬೇಸಾಯದ ಮೂಜಿ ತಿಂಗಳು ಅಪಗ ಕೊಳಕೆ ಬೆನಂದಿನಂಚಿನ ಜನಕುಲು ಅಕ್ಲಿಗೆ ತಿನಿಯರಿಗೆ ದಾಲ ಇಜ್ಜಂದಿನ ಆ ಕಾಲುಗು ಅಕ್ಲಿಗೆ ಈ ನಡು ಬರ್ಸದ ಈ ಕಾಲುಡು ತಿನೆರೆಗೋಸ್ಕರ ಬೇತೆ ರೀತಿದ ಒಂಜಾತು ದಿನ ನಮ್ಮ ಬೈಪ ಒಂದೆ ನುಂಗ ಒಂದೆ ದೀದ್ ಐನ ಆಹಾರ ಆದ ಸೇವಿಸ ತಿಂಡಿ ತಿನಸಲೇನು ಪೂರ ಮಂತದ ದಿ ಹೊಂದಿತ್ತೇರೆ ಅವೇನು ಇತ್ತೆ ಬರ್ಸ ಶುರುವಾದ ಬಹುಶಃ ಇತ್ತದ ಈ ಪೊಸತಿ ನಮ್ಮ ಇಂಗ್ಲಿಷ್ ಕ್ಯಾಲೆಂಡರ್ ಜೂನ್ ಹಿಡಿದು ಶುರುವಾಪುಂಡು. ಸಾಧಾರಣ ಪಗ್ಗು 18 ಅಂದು ಪನ್ಪು ನಾವು ಬಹುಶಃ ತುಳುನಾಡು ಬೆನ್ನಿ ಶುರುವಾಪುನಂಚಿನ ತಿಂಗಳು ಅಲ್ಪಡ್ದು ಶುರುವಾಂಡ ಪಗ್ಗು ಬೇಷ ಕಾರ್ತೆಲ್ ಸಾಧಾರಣ ಪಗ್ಗು 18 ಅಂದು ಪಂಡ ನಮ್ಮ 30 ದಿನೊಟ್ಟು ಸಂಕ್ರಾಂತಿಗೆ 30 ದಿನ ಅಂಡ 18 ದಿನ ಸುಮಾರು ಅರ್ಧೋಡ್ದಲ ಜಾಸ್ತಿ ಇಡ್ದು ಬುಕ್ಕ ಬರ್ಸ ಬರೀರೆ ಶುರು ಆಪುಂಡು. ಈ ಬರ್ಸ ಬರೀರೆ ಶುರು ಆಯಿ ಬುಕ್ಕ ಬೆನ್ನಿಗೆ ಜಪ್ಪುವೆರಿ ಜನಕುಲು ಐತ ದುಂಬುದ ಬುಳೆತ್ತ ಕೆಲವು ಜನಕುಲು ಮಾತ್ರ ಕೊಳಕೆ ಬೆನ್ನಿನ ಮಂತೊಂದಿತ್ತೇರು ಆ ಕೊಳಕೆ ನೀರಿಜ್ಜಂದಿನಕ್ಲು ಆ ಬೆನ್ನಿಯೇ ಇಜ್ಜಾಕ್ಲಿ
ಅಂಚಾದ ಪುನಗ ಏರಿಯಲ್ಲಡೆ ಬೇಲೆ ಇಪ್ಪೋದು ಬೇಲೆ ಬೆಂದದ್ದು ಬತ್ತದ ಅಕ್ಲಕ್ಲ ಇಲ್ಲದ ಕೆಲಸ ವ್ಯವಹಾರ ಮಂತೊಂದಿತ್ತು ನಕ್ಲು ಜೋರಾಯಿನ ಬರ್ಸದ ಕಾಲಾಗಿ ಈ ಬೆನ್ನಿಗೆ ಜಪ್ಪುನಾಥ ಪೊರ್ತುಗು ತಿನಿಯರ ದಾಲ ಇಜ್ಜಂದಿನಂಚಿನ ಸ್ಥಿತಿಗತಿ ಬರ್ಪುನ ಒಂಜಿ ವ್ಯವಸ್ಥೆ ಅಪಗ ಬೇಷ ಕಾರ್ತೆಲ್ ತಿಂಗೋಲುಗಾನಾಗ ಭಾರಿ ಬಂಗದ ಸಮಯ ಅವು ಅಪಗ 5 ದುಂಬದ ತಿಂಗೋಲು ಈ ಆಟಿದ ತಿಂಗೋಲು ಆಟಿ ತಿಂಗೋಲುಗಾನಾಗ ಆ ಕೂಡು ದೀದಿತ್ತಿನಂಚಿನ ವ್ಯವಸ್ಥೆಲು ಪೂರ ಖಾಲಿ ಆಪುನಂಚಿನ ಸಮಯ ಆದುಪುಂಡು ಅಂಚಾದು ಈ ಆಟಿ ತಿಂಗಳು ದಾನ ಮಂತೊಂದಿತ್ತೀರಂದು ಪಂಡ ಪೊಸತ್ ಮದ್ಮಾಯಿನಂಚಿನ ಜನಕು ಮದ್ಮಲೆ ಅತ್ತನ ಮದ್ಮಲೆನ್ ಅಪ್ಪೆಲ್ಲಡೆ ಕಡಪುಂಡಂಚಿನ ಒಂಜಿ ಸಂಪ್ರದಾಯಲಿತ್ತನು ಬೊಕ್ಕ ಆಚಾರ ವಿಚಾರಗಳು ತುಂಡ ಈ ಮಹೂರ್ತೊಲು ಇಜ್ಜಿಯಿಂದ ಇತ್ತದ ಕಾಲೋಡು ನಮ್ಮ ಮಂತೊಂದುಲ್ಲ ಮಹೂರ್ತೊಲು ಇಜ್ಜಂದಿನತ್ತು ಎಡ್ಡೆ ಕಾರ್ಯ ಮನ್ಪೆರೆ ತಾಕತ್ ಇಜ್ಜಂದಿನಂಚಿನ ಒಂಜಿ ಸಮಯ ಒಂದು ಪಂಡಲ ದಾಲ ತಪ್ಪಾಪುಜಿ ಅಪಗ ಜೋರ ಆಯ್ನಂಚಿನ ಬರ್ಸೋಗು ಬುಕ್ಕೂರಿನಿಲ್ಲಡೆ ಬೇಲೆಗೆ ಪೋಯರ್ಲ ಗೊತ್ತಿಜ್ಜಿ ಇಂಚಿ ಬೆನ್ನಿ ಮುಗಿದು ತಿನಿಯರ್ಲ ದಾಲೆಜ್ಜಿ ದಯನ್ ಪಂಡ ಬೆನ್ನಿ ಆವಂದೆ ಓ ನಮ್ಮ ಎಂಚಿನ ಬೆನ್ನಿ ಬುಲೆ ತಾವು ಓಲ ಇಜ್ಜಿ ಪಂಡ ಒಂಜಿ ನಮ್ಮ ಮಾತ ಈ ಕರಾವಳಿ ತೀರ ಅಂದ್ ಪಂಡ ಬಾರು ಬುಲೆಪುನಂಚಿನ ಕಂಡೋಲಿತ್ತಿನಂಚಿನ ಪ್ರದೇಶ ಮುಲ್ಪ ಈ ಬಾರು ಬೆನಂದೆ ಬಾರ ನುಂಗ ಒಂದೆ ಅರಿಯಾಪುಜಿ ಬಹುಶಃ ನಮ್ಮ ಪಿರಾಕದಲ್ಲಿ ನಮ್ಮ ಅಜ್ಜಿನಕ್ಲ ಕೇಂಡ ಪನುವೇರು ಸಾಧಾರಣ ಈ ಸುರುತ ಏನೇಳು ತಿಂಗಳದ ಲಾಸ್ಟ್ಗ ಅನಗ ಕೊಯ್ಯರ ಅನಗ ಆ ಬಾರನ್ನು ಆಯ್ನ ಬಾರನ್ನು ಕೊಡದು ಹಲ್ಲರಡ ಓಲೋಲು ಅತ್ತಂಡ ಉಜ್ಜೆರಡ ಐನ ಎಡ್ಪುನಾಥ ಪುರ್ಸೋತಿಜ್ಜಾಕ್ಲೆ ಅಪಗ ಆ ಬಾರನ್ನು ಪೂರ ದೆಂಗ ನಮ್ಮ ದಿಕ್ಕೆಲ್ದ ಮಿತ್ತದ ಪುಡೆಟ್ ಐನ ಪದರ್ದು ಐನ ಆಡೆಗೆ ಬೆಚ್ಚ ಬರ್ಪದು ಐನ ಅಂಚೆನೆ ತೊಲ್ಲದು ತಿಂದದ ಅರಿಮಂತದ ಉಂಪುನಂಚಿನ ಆ ಕಷ್ಟದ ದಿನೋಕುಲು ಅವಾಗ ಅವು ಸಂಭ್ರಮಾಚರಣೆದ ತಿಂಗಳು ಹತ್ತು ಪನ್ಪುಂಡು ಅನಿತ್ತೆ ನಿಕ್ಲದು ಮುದಿಯರೆ ಪ್ರಯತ್ನ ಮಂತೊಂದುಲ್ಲೆ ಇತ್ತೆ ನಮ್ಮ ಬೋಡೈನಾತ್ ತೆನಸ್ಲೇನು ಮನ್ಪ ಅವೇ ರೀತಿಡ್ ಆಟಿ ತಿಂಗಳು ಒಂದು ಪನ್ಪುನವು ನಮ್ಮ ನಮ್ಮ ಇಂಗ್ಲೀಷ್ ಪನ್ಪ ಕ್ಲೈಮೇಟಿಕ್ ಕಂಡೀಷನ್ ಹವಾಮಾನ ಎಂಚು ಪುಣಂದು ಪಂಡ ಭಾರಿ ಬರ್ಸ ಬತ್ತಂಡ ಕೀರಿ ಕುಟ್ಟುದು ಬರ್ಪುನಂಚಿನ ಬರ್ಸದ ಕಾಲ ಬುಕ್ಕೊಂಜಿ ಕಡೆಟ್ ದೊಂಬು ಬತ್ತನ ದಂಡ ಬಹುಶಃ ಪಿದೈ ಪೋವಂದಿನಾಥ್ ಪನೊಂದಿತ್ತೀರ್ ಆಟಿದ ದೊಂಬುಗು ಗೋಣನ ಬೆರಿಲ ಪುಡ ಉಂಡುಗೆ ಆ ರೀತಿದ ಅಂಚಿನ ಒಂಜಿ ವ್ಯವಸ್ಥೆ ಪಿದೈ ಪೋಯರೆ ಗೊತ್ತು ಆತು ದೊಂಬು ಕಾಯರ ಸಾಧ್ಯತೆ ಉಂಡು ಬುಕ್ಕ ಕೀರಿ ಕುಟ್ಟುದು ಬರ್ಸ ಬರ್ಪುನಂಚಿನ ಸಮಯ ಈ ರಡ್ಡು ಹವೆಕುಲು ಒಂಜಾದು ಒಂಜಿ ಕಡೆಟ್ ಬುಕ್ಕೊಂಜಿ ಕಡೆಟ್ ಪಗ್ಗು ಬೇಷೆಡು ಪಾಡ್ದಿಂಚಿ ಈ ಪೈರು ನಮ್ಮ ಎಂಚಿನ ಬಾರ್ ಬಿತ್ತು ಪಾಡ್ದು ನೇಜಾದು ಒಂಜಿ 20 ದಿನ ಕರಿದ ಬುಕ್ಕ ಪಚ್ಚೆ ತೆಗೆದು ಪೂರ ಪಚ್ಚೆ ಆ ಒಂದು ಪುನಂಚಿನ ಒಂಜಿ ಕಾಲ ಆ ಸಂದರ್ಭದ ದಾದಾಪುಂಡು ಈ ಹವಾಮಾನ ಬದಲಾವಣೆದ ಸ್ಥಿತಿ ರೋಗ ರುಜಿನಾದಿಲು ಜಾಸ್ತಿ ಬರ್ಪುನಂಚಿನ ಒಂಜಿ ಕಾಲ ಕ್ರಿಮಿ ಕೀಟಲು ಜಾಸ್ತಿ ಆಪುನಂಚಿನ ಕಾಲ ಅಪಗ ಕಂಡೋಗು ಜಪ್ಪೊಡಿ ಆಟಿ ತಿಂಗಳು ಬೆನ್ನಿ ಮುಗಿದಿತ್ತಿನ ದಂಡಲ ಕಂಡೋಗು ಜತ್ತದು ಪಂತಿ ಪೇಜು ನಂಚಿನ ಒಂಜಿ ಕಾಲ ಜೋರಾದ ಬರ್ಸ ಬತ್ತ ಹಿಡ್ದವರ ಈ ನರ್ತೆಲು ಅಂಚನೆ ಈ ನಮ್ಮ ನೀರುಡು ಪುಟ್ಟುನಂಚಿನ ಕೆಲವೊಂಜಿ ವಸ್ತುಲು ನಮಕ್ ಆಹಾರವಾದ ಬಳಕೆ ನಿತ್ತ ನಮ್ಮ ಮೀನೆಂಚ ಉಪಯೋಗ ಮನ್ಪನ ಅಂಚಿನ ನರ್ತದಂಚಿನ ಕೆಲವೊಂಜಿ ಪುರ ವಸ್ತುಲು ತಿಕ್ಕೊಂದಿತ್ತ ಅಪಗ ಜನಕ್ಲಿಗೆ ಬಾರಿ ಖುಷಿ ಅವು ಎಂಚಿನ ಅಂದ ಪಂಡ ದಾಲ ಬಂಜಿಗೆ ಇಜ್ಜಂದಿನಂಚಿನ ಕಾಲುಡು ಈ ಇಂಚಿನ ನರ್ತೆ ಆವಡು ಅತ್ತನ ಅಂಚಿದ ಕನಿಲೆ ಆವಡು ಅತ್ತನ ದುಮ್ಮು ಮಂತಿತ್ತಿಂಚಿನ ಪಚ್ಚಿಲ್ದ ಉಪ್ಪಡು ಪಚ್ಚಿಲ ಆವಡು ಇಂಚಿನ ಮಾತ ಸಾಂತನಿ ಆವಡು ಅತ್ತನ ಓಲ ಇಜ್ಜಿಂದಂಡ ಪುಲಿತ ಪುಳಿಂಕಟೆ ಆವಡು ಒಂದೇನು ಮಾತ ದೆತ್ತ ದೀಪುನಂಚಿನ ಕಾಲ ಇತ್ತನು ಬಹುಶಃ ಈ ನಮ್ಮ ಪೆಲಕ್ಕಾಯ್ದ ಬಿತ್ತು ಐನು ಮಣ್ಣದ ಒಲೈ ಪಾಡ್ದು ದೆತ್ತದಿದ್ದು ಕಜ್ಬು ಮನ್ಪುಣೆ ಐನು ಆಟಿದ ಮಂತಡು ಕಜ್ಬು ಮನ್ಪುಣ ತಿಂಗಳು ಕಜ್ಬು ಮನ್ಪುಣಂಚಿನ ವ್ಯವಸ್ಥೆಯಲ್ಲಿ ಇತ್ತನು ಸಾಂತನಿ ಆದಿತ್ತನ ಉಪ್ಪು ಪಾಡ್ದು ಬೇಯ್ಪದ ಐ ನುಂಗದ ದಿನಂಚಿನ ಸಾಂತನಿ ಬಾರಿ ಪುರ್ಲದ ಮೃಷ್ಟಾನ್ನ ಭೋಜನ ಆ ಸಮಯ ಆಟಿದ ಸಂದರ್ಭಡು ದಯಂದು ಪಂಡ ಬಂಜಿಗೆ ಆತು ಬಡವು ತಿನಿಯರ ಬೋಡಾಯಿನಂಚಿನ ವ್ಯವಸ್ಥೆಯಲ್ಲಿ ಇತ್ತಿಜಿ ಅಂಚಾದು ಪುನಗ ಆ ಸಂಭ್ರಮಾಚರಣೆ ಆ ಕಾಲೋಡು ಆಟಿಡಿತ್ತನು ಇತ್ತೆ ಅಂಚತ್ತು ಇತ್ತದ ಜನಕುಲ್ದಾದ ಮಂತೇರು ಆ ಬಡಪತ್ತು ಇತ್ತದ ಜನಕುಲಿಗೆ ಬಹುಶಃ ದೇವರನ ದಯಟ್ಟು ಅತನ ನಮ್ಮ ಪರಶುರಾಮ ಸೃಷ್ಟಿದ ಈ ಊರ್ದ ಈ ತುಳುನಾಡದ ಜನಕುಲು ಒಂಚೂರು ವಿದ್ಯಾವಂತರಾತೇರು ಖಾಲಿ ವ್ಯವಸಾಯನೇ ಅವಲಂಬಿತಿರತ್ತು ಅಂಚಾದ ಇತ್ತದ ಕಾಲಡು ಒಂಚೂರು ಅನುಕೂಲತೆಲುಂಡು ಆ ಕಷ್ಟೋಲಿಜ್ಜಿ ಆ ಕಷ್ಟೋಲು ಎಂಚಿನಾದ ಪಂಡದ ತೋಜ್ಪವನ ಬದಲು ಆಟಿಡು ಇಂಚಿಂಚಿನ ಸಂಭ್ರಮಾಚರಣೆಯಲ್ಲಿ ಇತ್ತನು ಬೇತೆ ಬೇತೆ ರೀತಿದ ತಿಂಡಿ ತಿನ್ನಿಸುವ ಮನ್ಪುಣಂಚಿನ ವ್ಯವಸ್ಥೆಯಲ್ಲಿ ಇತ್ತನು ಅನ್ನೋದು ನಮ್ಮ ಮಾತ ಇನ್ನು ತೋಜ್ಪವಂದುಲ್ಲ ಬಂದುಲೆ ಒಂದು ಒಂಜಿ ಎಲ್ಲೆ ಮಟ್ಟದ ಆಟಿದ ಪರಿಚಯ ನಿಕ್ಲೆಗಾಂಡ ಇನಿ ಯಾನ್ ಪನ್ನರ ನಿಕ್ಲೆ ಪೂರ್ದು ಪುನಃ ಪಂಡ ಇನಿ ಅಮಾವಾಸ್ಯದ ದಿನ ದುಂಬ ಎಂಚ ಇತ್ತಿನ ಪಂಡ ಈ ಪಾಲೆದ ಮರತ ಕೆತ್ತೇನ ದೆತ್ತದು ನಮ್ಮ ಕಷಾಯ ಮಂತದ ಪರ್ಪುಣಂಚನ ವ್ಯವಸ್ಥೆ ಇತ್ತದ ದಿನೊಟ್ಟು ಮಸ್ತ್ ಜನ ಏನು ಮಂತೊಂದುಲ್ಲೇರು
ಅಡ ದುಂಬುದ ಕಾಲಡು ಅವು ಎಂಚ ಇತ್ತಿನಂದು ಪಂಡ ಆಟಿ ತಿಂಗೊಳ್ಳು ನೆಕಡ್ ಪಂಡಿ ಲೆಕ್ಕನೆ ಬರ್ಸಲ ದೊಂಬುಲ ಒಟ್ಟಿಗೆ ಆದ ರೋಗ ರುಜಿನಾದಿಲು ಜಾಸ್ತಿ ಬರ್ಪುನಂಚಿನ ಸಂದರ್ಭ ಒಂಜಿ ಕ್ರಿಮಿ ಕೀಟಗಳು ಜಾಸ್ತಿ ಬರ್ಪುನಂಚಿನ ಸಂದರ್ಭ ಇತ್ತದ ನಮ್ಮ ಆಂಗ್ಲ ಭಾಷೆ ಪಂಡ ಬ್ಯಾಕ್ಟೀರಿಯಾ ಸೃಷ್ಟಿ ಆಪುನಂಚಿನ ಮಸ್ತ್ ಸಂದರ್ಭಗಳು ಇತ್ತಾನೆ ಅಪಗ ಈ ಚರ್ಮ ರೋಗ ಆದಿಲು ಅತ್ತನ ಬಂಜಿದೊಲೈದ ಪುರಿತ್ತ ರೋಗ ಆದಿಲು ಒಂದು ಮಾತ ಒಂಚೂರು ಜಾಸ್ತಿ ಇತ್ತೆಲ್ಲ ನಮ್ಮ ತೂಪ ದಯಂತ ಪಂಡ ನಮ್ಮ ಬಾರಿ ಬೇಸಿಗೆ ಕಾಲಡು ಉಪ್ಪುನಂಚಿನ ಸ್ಥಿತಿ ಹಿಡಿದು ನೇರವಾದ ಬರ್ಸಗು ಬರ್ಪುನಂಚಿನ ಸಂದರ್ಭ ಒಂಚೂರು ಆರೋಗ್ಯ ದೃಷ್ಟಿ ಬದಲಾವಣೆ ನಮ್ಮ ತೂಪ ಉದಕ್ಕೆ ಮಾತ ಮರ್ದದ ವಿಷಯವಾದ ಈ ಪಾಲೆದ ಕೆತ್ತದ ಕಷಾಯ ಅಂದು ಪಂಡೇರು ಬಹುಶಃ ಕೆಲವು ಜನಗಳಿಗೆ ಐತ ಬಗ್ಗೆ ಗೊತ್ತು ಜಿಂತೋಜನ ಇತ್ತೆ ಬೇತೆ ಬೇತೆ ರೀತಿಯ ಆಯುಧಲು ಮಾತ ಬರ್ತದೆ ಈ ಆಯುಧಲೇನು ಪತ್ತೊಂದು ಪೋದು ಕಾಂಡೆ ಪೋದು ಆ ಪಾಲೆದ ಮರತ ಕೆತ್ತೆನ ದೆತ್ತೊಂದು ಬರ್ತದೆ ಐನು ಕಷಾಯ ಅಂತದೆ ಕೆಲವುದಕ್ಲಿಗೆ ಐನು ಇಂಚ ಮನ್ಪುಣೆಂದು ಪಂಡದಲ್ಲ ಸರಿಯಾದ ಇತ್ತದ ಜನಕ್ಲಿಗೆ ಐತ ಬಗ್ಗೆ ಮಾಹಿತಿ ಇಜ್ಜಿ ಬಂದುಲೆ ಐನು ದುಂಬುದಕ್ಲೆ ಇಂಚ ಮಂತೊಂದು ಇತ್ತಿರಂದು ಪಂಡ ಬುಲ್ಪಾಪು ನೆಕ್ಕು ದುಂಬು ಸೂರ್ಯದೇವೇರು ಮೂಡು ನೆಕ್ಕು ದುಂಬು ಪಾಲೆದ ಮರತಾಡಿಗೆ ಪೋದು ದುಂಬುನಾನಿ ಓಲು ಪಾಲೆದ ಮರ ಉಂಡು ನಂದು ತೂವೊಂದು ಬರೊಂದಿತ್ತೇರು ತುಲೆ ಬಂದುಲೆ ಇತ್ತೆ ಏತ ಅನಾಹುತೋಲ ಅವೊಂದು ಉಂಡು ಪಂಡ ಪಾಲೆದ ಕೆತ್ತದ ಕೆತ್ತೆ ಅಂತ ಪಂಡದ ಬೇತೆ ಮರತ ಕೆತ್ತೆಲಿ ಕೊನತ್ತು ಬತ್ತದು ಕಷಾಯದಿದ್ದು ಸುಮಾರು ಮರಣಾಂತಿಕವಾಯಿನಂಚಿನ ಕೆಲವೊಂಜಿ ವ್ಯವಸ್ಥೆಲು ಆತ ನಮ್ಮ ಕಳೆನ ವರ್ಷ ಅಂಡಲ ಇತ್ತೆಲ್ಲ ಜನಕ್ಕಲು ಜಾಗೃತಿ ರಾತಿಜೇನೆ ಬಂದುಲೆ ದುಂಬುದಕ್ಲೈನ್ ಬಾರಿ ಪೊರ್ಲುಡೆ ಆಚರಣೆ ಮಂತೊಂದಿತ್ತೇರು ದುಂಬುನಾನಿ ಪೋದು ಪನ್ಪೇರ್ ಸಂಪ್ರದಾಯದ ಬದ್ಧವಾದ ದುಮ್ರಾನಿ ಪೋದು ಮರತರ ಇಟ್ಟು ಪನ್ರೆಂಡಿಗೆ ಎಲ್ಲ ಯಾನು ಕಾಂಡೆ ಬತ್ತದ ಮರ್ದದ ನೇನು ಕೊನೊಪೆ ಇಟ್ಟು ಬೋಡಿತನ ಮರ್ದದ ಅಂಶವನ್ನು ಮಾತ ಶೇಖರಣೆ ಮಂತದಿಲ್ಲ ಅನ್ನ ಕೈ ಮುಗಿದು ಬರೊಂದಿತ್ತೀರಿ ಅಂತ ಬಂದ್ರು ಬಹುಶಃ ಅವು ಆ ಮರನ್ನು ತೂದು ಬರ್ಪುನಂಚಿನ ಒಂಜಿ ಪ್ರಕ್ರಿಯೆ ಆದಿತ್ತೇನೆ ಇತ್ತೆ ಪುಲ್ಯ ಕಾಂಡೆ ಪೋದು ಅವಳ ಕಾಂಡೆ ಪೋನಗ ತುತ್ತೈತದಾಲ ಪಾಡ್ರೆಜ್ಜಿ ಮೇಳ್ಳಿ ಕುಂಟಿಜ್ಜಂದೆ ಪೋದು ತಿಕ್ಕಿನ ಕಲ್ಲಡೆ ಇಂಚಿನ ಟೈನ್ ಗುದ್ದುದು ಆ ಕೆತ್ತೇನು ಕೊನತ್ತದು ಇಲ್ಲಡೆ ಬತ್ತದು ಐನು ಬೆಚ್ಚಮನ್ಪೆರೆಜ್ಜಿ ಆ ಕಷಾಯನ ಪೊರ್ಲು ಕೆತ್ತದ ಐತ ಮೇಳಿತ್ತಿನ ಮಾತು ದೆತ್ತದ ಐಟ್ ಮೇಳಿತ್ತಿನಂಚಿನ ಓ ಕ್ರಿಮಿಕೀಟ ಅತ್ತನ ಇಂಚಿನ ಐತಿನ ಐನು ಪೂರ ದೆತ್ತದು ಪೊರ್ಲು ಆ ಕೆತ್ತೇನು ಗುದ್ದುದು ರಸ ದೆತ್ತದು ಐಕೊಂಚೂರು ಜೀರಿಗೆ ಪಾಡ್ದು ಬೊಕ್ಕ ಐತ ಲಾಸ್ಟ್ ದ ಭಾಗಾದ ಕೈತಲಿತ್ತಿನಂಚಿನ ಬೊಳ್ಳು ಕಲ್ಲನ್ನು ದಿಕ್ಕೇಲಿಗೆ ಪಾಡ್ದು ಬೆಚ್ಚಮಂತದು ಆ ಬೊಳ್ಳು ಕಲ್ಲನ್ನು ಆ ಕಷಾಯಗೆ ಪಾಡ್ದು ಅಪಗ ದಾದಾಪುಂಡು ವೈಜ್ಞಾನಿಕ ಕಾರಣ ಅಂತ ದೆತ್ತೋಣಂದಂಡ ಬಹುಶಃ ಆ ಕೆತ್ತದ ಮರಕ್ಕೆ ಕರ್ಬನ್ ಮುಟ್ಟಾಯರ ಬಲ್ಲಿಗೆ ಕರ್ಬನ್ ಮುಟ್ಟಾಯನ ಬಂಡ ಕೆತ್ತದ ಮರ್ದದ ಅಂಶ ಪೋಪುಂಡು ಇಲ್ಲಡೆ ಕೊನತ್ತದ ಇನ್ನು ಬೆಚ್ಚಮನ್ ಪೆರವಲ್ಲಿ ಬೆಚ್ಚಮಂತ್ರದಂಡ ಐಟಿತ್ತಿನಂಚಿನ ಮರ್ದದ ಸತ್ವ ಪೋಪುಂಡು ಐಕೋಸ್ಕರ ಕೈತಲಪಗ ಬೇತದಲ ಸೊತ್ತುಲು ಇಜ್ಜಾಂಡ್ ಈ ಬೊಳ್ಳು ಕಲ್ಲು ಇತ್ತಿನ ಶುಚಿ ಮಂತದ ಇನ್ನು ಬೆಚ್ಚ ಮಂತದ ಐಕ ಪಾಡ್ನಂಡ ಐಟಿತ್ತಿನಂಚಿನ ಕ್ರಿಮಿಕೀಟೋಲ್ ಪೂರ ಸೈಪುಣನ್ ಪನ್ನ ಉದ್ದೇಶ ಆ ಮರ್ದನ ತಯಾರು ಮಂತೊಂದಿತ್ತೇರು ಬಂದುಲೆ ಈ ಮಾಹಿತಿ ನಿಕ್ಲಿ ಮಾತ್ರೆಗ್ಲ ಬೋಡು ಬಂದುಲೆ ಈ ರೀತಿಡ್ ಈ ಮರ್ದದ ತಯಾರಿ ನಮ್ಮ ಅವಡು ಇತ್ತದ ಜನಕ್ಲಿಗೆ ಒಂದು ಸಂದೇಶ ಎಂಚಿನ ಅಂದ್ಪಂಡ ನಮ್ಮ ಇತ್ತೆ ಕರಿನ ಕೆಲವು ವರ್ಷ ಹೊಡೆದು ನಮ್ಮ ಬಾರಿ ತೂತ ಒಂಜಿ ಚೂರು ಐನ ಬಗ್ಗೆ ಜಾಗೃತಿ ನಮ್ಮ ದೆತ್ತೊಂದು ಐನ ದುಂಬುದಕ್ಕೆ ನಮಗೆ ಎಂಚ ಮಂತೊಂದು ಬತ್ತಿದಾರ ಅವೇ ರೀತಿನೇ ನಮ್ಮ ಜೋಕ್ಲಿಗೆ ನಮ್ಮ ತೋಚ್ಪದ ಕೊರ್ಪುನಂಚಿನ ಪ್ರಯತ್ನ ಮಂತೊನ್ಗ ಅಂತ ಪಂಡದು ಒಂಜಿ ಚೂರು ಒಂಜಿ 2 ನಿಮಿಷದ ಬ್ರೇಕ್ ದೆತ್ತೊಂದು ಬೊಕ್ಕ ನಮ್ಮ ಈ ಕಾರ್ಯಕ್ರಮ ಮುಂದುವರಿಸಾಗ Hi, Maths Honors. Myself Neeraj Srivastav, Chemistry Honors. इतनी खूबसूरत लड़की यूं अकेली लाइब्रेरी में नॉट डन डिनर पे चलोगे? ये डायलॉग 20 साल पुराना हो गया, कुछ नया सोचो ना। नया लाया हूं तभी तो पुरानी बात याद आ गई। एक नया सफर शुरू करें? एनिवर्सरी गिफ्ट
जिंदगी दो पहियों पे चलती है और जब इस दो पहियों के रिश्ते को 20 साल हो जाते हैं तो और भी अनमोल और भी प्रेशियस हो जाती है। एक्टिवा 20th ईयर एनिवर्सरी एडिशन, प्रेशियस एज गोल्ड। ಸ್ವಾಸ್ಥ್ಯ ನೇಚರ್ ಕ್ಯೂರ್ ಯೋಗ ಮತ್ತು ಪ್ರಕೃತಿ ಚಿಕಿತ್ಸಾ ಕೇಂದ್ರ, ಪುತ್ತೂರಿನ ಸುಸಜ್ಜಿತ ನೇಚರ್ ಕ್ಯೂರ್ ಸೆಂಟರ್. ಯೋಗ ಮತ್ತು ಪ್ರಕೃತಿ ಚಿಕಿತ್ಸೆ ಮೂಲಕ ಅನಾರೋಗ್ಯ ನಿವಾರಣೆ. ಗಂಟು ನೋವು, ಬೆನ್ನು ನೋವು, ಮಧುಮೇಹ, ಅಧಿಕ ರಕ್ತದೊತ್ತಡಕ್ಕೆ ಹೇಳಿ ಗುಡ್ ಬೈ. ಉಬ್ಬಸ ಹೀಗೆ ಇನ್ನಿತರ ಆರೋಗ್ಯ ಸಂಬಂಧಿ ಕಾಯಿಲೆಗೆ ಶೀಘ್ರ ಪರಿಹಾರ. ಎಂದೇ ಭೇಟಿ ನೀಡಿ ಸ್ವಾಸ್ಥ್ಯ ನೇಚರ್ ಕ್ಯೂರ್, ಹಿರಣ್ಯ ಕಾಂಪ್ಲೆಕ್ಸ್, ಬಳ್ವಾರು, ಮುಖ್ಯ ರಸ್ತೆ, ಪುತ್ತೂರು. ಸಂಪರ್ಕಿಸಿ 8197691577. ಕನಸಿನ ಮನೆಗೆ ಸೂಪರ್ ಲುಕ್ ನೀಡು ಗ್ರಾನೈಟ್ಸ್, ಕಬೋರ್ಡ್, ಸೆಲ್ಫ್, ಗೋಡ್ರೇಜ್, ಕಿಚನ್ ಡ್ರವರ್, ಕಿಟಕಿ ದಾರಂದ ಫ್ರೇಮ್. ಉತ್ತಮ ಗುಣಮಟ್ಟ, ಬಹುಕಾಲದ ಬಾಳಿಕೆ, ಸುಲಭ ಸ್ವಚ್ಛತೆ. ಸಂಪೂರ್ಣ ಮನೆಗೆ ವಿನೂತನ ಗ್ರಾನೈಟ್ಸ್ ಟಚ್. ಅನ್ನಪೂರ್ಣೇಶ್ವರಿ ಇಂಡಸ್ಟ್ರೀಸ್, ಮುಕ್ರಂಪಾಡಿ, ಪುತ್ತೂರು. ಸಂಪರ್ಕಿಸಿ 9632937465. ಆಚಾರ್ಯ, ಪುತ್ತೂರು, ಹಾಸನ ಹಾಗೂ ಸುಳ್ಯ. Hi, Maths Honors. Myself Neeraj Srivastav, Chemistry Honors. इतनी खूबसूरत लड़की यूं अकेली लाइब्रेरी में, नॉट डन. डिनर पर चलोगे? ये डायलॉग 20 साल पुराना हो गया, कुछ नया सोचो ना. नया लाया हूं, तभी तो पुरानी बात याद आ गई. एक नया सफर शुरू करें. एनिवर्सरी गिफ्ट. जिंदगी दो पहियों पे चलती है और जब इस दो पहियों के रिश्ते को 20 साल हो जाते हैं तो और भी अनमोल और भी प्रेशियस हो जाती है. एक्टिवा 20th ईयर एनिवर्सरी एडिशन, प्रेशियस एज गोल्ड. ಬಂದುಲೆ ಕಾರ್ಯಕ್ರಮನ ಮುಂದುವರಿಸಾಗ ಇತನೆಟ ಆಟಿದ ತಿಂಗೊಲದ ಬಗ್ಗೆ ಒಂದು ಚೂರು ಪಂಡೆ, ಮರ್ದದ ಆಚಾರ ವಿಚಾರದ ಬಗ್ಗೆ ಒಂದು ಚೂರು ಅನಿಕ್ಲಿಗೆ ತಿರಿಪಾಯ. ನಮ್ಮ ಸಾಂಪ್ರದಾಯಿಕವಾದ ಮೂಢನಂಬಿಕೆ ಎಂದು ಪನ್ನುವಂಥ ಬರಿಟದಿದ್ದು ನಮ್ಮ ಹಿರಿಯಕ್ಲು ಮಂತಿಂಚಿ ಈ ಮಾತ ಕಾರ್ಯಕ್ರಮಲೇನೆ ನಮ್ಮ ಮುಂದುವರಿಸ ಒಂದು ಪೋಡು ನಮ್ಮ ಜೋಕ್ಲೆಗೆ ಆ ಧ್ಯೇಯೋದ್ದೇಶ ನಮ್ಮ ತೆರಿಪ ಹೊರಡು ಬಂದುಲೆ. ಆಟಿ ತಿಂಗೋಲು ಒಂದು ಪನ್ಪು ನಾವು ಎಕಡೆ ಪಂಡಿ ಲೆಕ್ಕನೆ ಸಂಭ್ರಮಾಚರಣೆದ ತಿಂಗೋಲತ್ತು ಅಂಚಾಂದು ನಮ್ಮ ಇನ್ನು ಆಚರಣೆ ಮನ್ಪುನಿಟ್ಟು ತಪ್ಪುಜ್ಜಿ ದಯಂದು ಪಂಡ ನಮ್ಮ ಜೋಕ್ಲೆಗೆ ನನ್ನ ಪಿರವರ ಬಡತನದ ಸ್ಥಿತಿನ ಕೊಂಡ್ರು ಅಲ್ಪ ಕನೆಯರೆ ನಮ್ಮ ಕೇರೆಗ್ಲ ಮನಸ್ಸಿಜ್ಜಿ ಅಂಚಾದು ಆ ವಿಷಯಗಳನ್ನು ಪೂರ ನಮ್ಮ ಆಕ್ಲಿಗೆ ಪರಿಚಯ ಮಲ್ಪುನೆಗೋಸ್ಕರ ನಿಜವಾಯಿನಂಚಿನ ವಾಸ್ತವಿಕ ಸ್ಥಿತಿ ಎಂಚಿನ ಇತ್ತಂದು ಇಂದು ಪನ್ಪುನೆ ನಮ್ಮ ತೆರಿಯೊಂದು ಮಲ್ತಿನಂಡ ಬಾರಿ ಎಡ್ಡೆ ಎಂದು ಎನ್ನ ಅಭಿಪ್ರಾಯ. ಬಂದುಲೆ ಆಚರಣೆಯಲ್ಲಿ ಒಂದು ಪನ್ನಾಗ ಆಟಿ ತಿಂಗೋಲು ನಿಜವಾದ ಎಡ್ಡೆ ತಿಂಗೋಲೆ ಅಂಡ ನಮ್ಮ ಮಾತ ಎಡ್ಡೆ ಕುಂಟು ತುತ್ತೈತಲೇನು ಮಾತ ದೆತೊಂಡ್ರೆದ್ದಿ ನಮ್ಮ ಇನ್ನು ಖರೀದಿ ಮನ್ಪೆರೆಜ್ಜಿ ಅಂಗಡಿಗೆ ಪೋದು ದೆತೊಂಡ್ರೆಜ್ಜಿ ಒಂದು ಪನ್ಪನ ಅಂಚಿನ ಒಂದು ಎಲ್ಲಿಯ ಅಜ್ಞಾನ ಇತ್ತಿಲಕ ನಮಕ್ ತೋಜುಂಡು. ಬಹುಶಃ ಆಟಿ ತಿಂಗೋಲು ದೈವ ದೇವರಿನ
ಸಂಪ್ರದಾಯಗಳಿಗೆ ದೈವ ದೇವರೇನು ನಮ್ಮ ಉತ್ಸವಾದಿಲಿನ ಮನ್ಪುಜ ದೈವ ದೇವರಿಗೆ ಸಲ್ಲಿಸವನಂಚಿನ ಪೂಜೆ ಪುರಸ್ಕಾರಲು ಈ ಆಟಿ ತಿಂಗುಳ್ಳ ತನ್ನ ಆಷಾಢ ಮಾಸಡು ನಡಪೂಜಿ ಎಂದು ಪನ್ಪನ ಅಶುಭದ ತಿಂಗುಲು ಎಂದು ಪನ್ಪನವು ನಮ್ಮ ಮಾತ ಮನಸ್ಸು ದಿ ಹೊಂದಿತ್ತಿ ನಾವು ಒಂದು ದಾಯಗೆ ಇಂಚಾಣಿಂದ ನಮ್ಮ ಯೋಚನೆ ಮಂತನದಂಡ ನಮಕ್ ತೆರಿದು ಬರ್ಪುಂಡು ದಯಂದು ಪಂಡ ಒಂಜಿ ಆನೆ ಎಕಡೆ ಪಂಡಿ ಲೆಕ್ಕನೆ ಪೊಸತ್ತು ಮದಿಮಲೆನು ನಮ್ಮ ಅಪ್ಪೆಲ್ಲಡೆ ಕಡಪುಂಡಂಚಿನ ಮದ್ಮ್ಯಾದಿ ಬತ್ತಿನಂಚಿನ ದುಮ್ಮು ಮದ್ಮ್ಯಾದ ಬತ್ತಿಂಚಿನ ಜೋಕುಲಿತ್ತಿನಂಚಿನ ಪೊಂಜೋನಕ್ಕೆಲ್ಲ ಅಪ್ಪೆಲ್ಲಡೆ ಪೋದು 4 ದಿನ ಕುಲ್ಲುದು ಬರ್ಪುಣೆ ಎಂದು ಪಂಡ ಒಂದೇ ಕೊಂಚೂರು ವೈಜ್ಞಾನಿಕ ಕಾರಣಲಿ ನಮ್ಮ ದೆತುನೊಲಿ ಬಹುಶಃ ಆಟಿ ತಿಂಗಳು ಪಂಡ ಅವು ಸಾಧಾರಣ ಜೂನು ಜುಲೈದ ತಿಂಗಳೇ ಬರ್ಪುಂಡು ಈ ತಿಂಗಳು ಒಂಜಿ ವೇಳೆ ಕಂಡನೆನೊಟ್ಟಿಗೆ ಮದ್ಮಲಿತ್ತಂಡ ಬುಕ್ಕ ಅಕ್ಲು ಒಂಜಿ ವೇಳೆ ಗರ್ಭಸ್ಥಿರಾಯರಂದಂಡ ಆ 9 ತಿಂಗಳು ಕರಿನಾಗ ಬರ್ಪುನಂಚಿನ ಸ್ಥಿತಿ ಅವು ಕೊಳಕೆ ತಿಂಗಳದ ಸಾಧಾರಣ ಜನವರಿ ಫೆಬ್ರವರಿದ ತಿಂಗಳಿಗೆ ಆಪುಂಡು ಅವು ಭಾರಿ ಕಷ್ಟದ ದಿನಕ್ಕಲು ಪೀರ ಬರ್ಪುನವು ಅದಕ್ಕೋಸ್ಕರ ಈ ಅವಧಿನ ಮೆಂಟೆಂದು ಸರಿಯಾದ ನಿರ್ವಹಣೆ ಮನ್ಪರೆಗೋಸ್ಕರಲ್ಲ ಅಕ್ಲಿನ ಅಪ್ಪೆಲ್ಲಡೆ ಕಡಪುಂಡಂಚಿನ ಅಂದು ಒಂಜಿ ಸ್ಥಿತಿ ಬುಕ್ಕೊಂಜಿ ಕಂಡನಿಲ್ಲಲು ಆ ಸಂದರ್ಭ ಬೆನ್ನಿ ಮಾತ ಮುಗಿದಾದ ಒಂಜಿ ಚೂರು ಆರಾಮವಾಯಿನಂಚಿನ ತಿಂಗಳು ಅವಾಗ ಮಲ್ಲ ಬೇಲೆ ಮತ್ತು ಉಪ್ಪುಜಿ ಬೆನ್ನಿದಕ್ಲೆಗೆ ಅಕ್ಲವರ ಆಟಿ ಕುಲ್ಲೆರೆ ಪೋಪುನಿ ಅನ್ಪನ ಕ್ರಮ ಅಪ್ಪೆಲ್ಲಡೆ ಪೋದು ಅವಳೊಂಜಿ ಆರಾಮಡು ಅಪ್ಪೆನ ಅಪ್ಪೆಲ್ಲಳು ಇತ್ತೊಂದು ಅಲ್ಪ ಇತ್ತನಂಚಿನ ಆಹಾರ ತೆನಸಾದಿಲಿನ ಮಾತು ತಿನ್ನೊಂದು ಒಂಜಿ ಸಂಭ್ರಮ ಮನ್ಪುನಂಚಿನ ಒಂಜಿ ತಿಂಗಳು ಅಂದಲ್ಲ ಪನ್ಪುನವು ಆಟಿಡಿತ್ತಿನ ದೈವದೇವರನ ಕಾರ್ಯಕ್ರಮ ದಾಯ ಆಟಿಗೆ ಆಪುಜಿಯಿಂದ ಕೆಂಡ ಯಾನ ಎಕಡೆ ಪಂಡಿಲೆಕೊನೆ ಐನು ಮಾತ ಆಚರಣೆ ಮನ್ಪುನಾತ್ ಆತೊಂಜಿ ಆರಾಮದಾಯಕವಾಯಿನಂಚಿನ ಸ್ಥಿತಿ ಆಟಿ ತಿಂಗೊಲ್ದ ಅತ್ತು ದೈವ ದೇವರನ್ನ ಆಚರಣೆ ಮನ್ಪುಡು ಅಂಡಲ ಒಂಚೂರು ಖರ್ಚಿ ವೆಚ್ಚ ಮಾತೆಲ್ಲ ಉಂಡು ಆ ಖರ್ಚು ವೆಚ್ಚలను ಮನ್ಪೆರೆ ಬೋಡಿತಿನ ತಾಕತ್ತು ಪೂಜಿ ಅದಕ್ಕೋಸ್ಕರ ಆ ಸಂದರ್ಭಡು ಶುಭ ದಿನಕ್ಕೂ ಇಜ್ಜಿ ಪನ್ಪುನೇನು ದುಮ್ಮದ ದಿನಕ್ಕೂ ಜನಕ್ಕೂ ಮಂತೊಂದು ಬತ್ತೇರು ಅವೇನೇ ನಮ್ಮ ಇತ್ತ ಇಂಚಿನ ಆತನ ಬಂಡ ಆಟಿ ತಿಂಗಳು ದೈವಲು ಪೂರ ಗಟ್ಟಗೆ ಬಡ್ತುನಿ ಇದು ಪನ್ಪನ ಆಚರಣೆಯಲ್ಲಿತ್ತೆ ಪತ್ತನಾಚಿಡ್ದ ಬುಕ್ಕ ಓವೇ ಗೆಜ್ಜೆ ಗಟ್ಟುನ ಕಾರ್ಯಕ್ರಮ ಇಜ್ಜಿ ನೇಮ ಭೂತಾದಿಲು ಒಂದು ಮಾತ ಓಲ ಇಜ್ಜಿ ಅವಾಗ ಆಟಿ ತಿಂಗಳು ವೈಕ ಸೀಮಿತ ಅಂದ್ ಕೆಂಡ ಇತ್ತದ ಜನಕ್ಕಲು ಮಾತೆಲ್ಲ ಪನ್ಪೇರು ಆಟಿ ತಿಂಗಳು ಪನ್ಪನ ಬಹುಶಃ ಭೂತೊಲೆನ ಆಚರಣೆ ಭೂತ ಅಂದ್ ಪಂಡ ಏರು ಭೂತ ಅಂದ್ ಪಂಡ ಕಳೆದು ಪೋಯಿನ ಜನಕ್ಕಲು ಒಂದು ಅವಾಗ ಆಟಿ ಬಳಸುನ ಅದೊಂದು ಕಾರ್ಯಕ್ರಮ ಬತ್ತನು ಮುಖ್ಯವಾದ ಈ ಆಟಿ ಬಳಸುನ ಕಾರ್ಯಕ್ರಮ ಏರೆಗೆ ಆಟಿ ಬಳಸುನ ಪಂಡ ಬಹುಶಃ ವಯಸ್ಸಿಗೆ ಬರಂದನ ಕಿನ್ಯ ಜೋಕುಲು ಕನ್ಯಾ ಅಂತ ಪನ್ಪೆರೈಕ್ ಎಲ್ಲಿಯ ಕಿನ್ಯ ಜೋಕುಲು ತೀರ್ಪೋದಿತ್ತಿರಂದಂಡ ಅಕ್ಲಿನೊಂಜಿ ನೆನಪು ಮಂತದ್ದು ಇತ್ತಿನ ವ್ಯವಸ್ಥೆಲೆಡು ಓಲಾಪು ಇಲ್ಲಲ್ಲಿ ಇತ್ತಿನಂಚಿನ ವ್ಯವಸ್ಥೆ ಮನುಷ್ಯರು ಎಂಚಿನ ತಿನ್ಪೇರು ಐನು ಪುರ ಖಾಲಿ ಬಟ್ಟಲ್ಲೈಜಿ ಪಾಲೆದ ಬಟ್ಟಲ್ಲೈಜಿ ಆಕಲುಡು ಅಪಗ ಐನೊಂಜಿ ಕಾಡಿತ್ತಿನಂಚಿನ ಇರೆಟ್ಟು ಬಲಸದು ಕನ್ಯೋಗು ಬಲಸುನೆ ಕನ್ಯಾ ಬಲಸುನೆ ಅಂತ ಪಂಡದು ಒಂಜಿ ಆಚರಣೆಲಿತ್ತನು ಅವೇ ಇತ್ತೆ ಈ ಪದ್ನಾಜಿ ಸೇರಿಸವನ ಪಂಡ ಕಳೆದು ಪೋಯಿನಂಚಿನ ಮಾತ ಆತ್ಮೂಲೆಗೆ ಒಂಜಿ ಸದ್ಗತಿ ಕೊರ್ಪುನಂಚಿನ ಅಕ್ಲಿನೊಂಜಿ ಇಲ್ಲಡೆಲೆತ್ತದು ಒಂಜಿ ಸ್ತಂಭನ ಪಾಡ್ನಂಚಿನ ಕಾಲ ಅಂದು ಆಟಿ ಬಲಸುನ ಕಾರ್ಯಕ್ರಮ ಇತ್ತೆ ಬತ್ತನು ನಿಜವಾದ ದೈವ ದೇವರನ ಆಚರಣೆ ಇಜ್ಜಿದಾಯ ಎಂದು ಪಂಡ ಆ ಸಂದರ್ಭಡು ಐನು ಮಾತ ವ್ಯವಸ್ಥಿತವಾದ ಮನ್ಪುನಂಚಿನ ಸ್ಥಿತಿಗತಿ ಅಪಗ ಇಪ್ಪುಜಿ ಎಂದು ಪನ್ಪನ ಸ್ಥಿತಿ ಅಂಚಾದ ಈ ಆಚರಣೆಗಳು ಈ ಆಟಿ ತಿಂಗಳು ಈ ಭೂತಲೆಗೆ ಬಲಸುನ ಅಂದು ಪನ್ಪನ ದಿವೊಂದು ಬತ್ತೇರು ಬಂದುಲೆ ನಮ್ಮ ಹಿರಿಯಕ್ಲು ಮಾತ ಪನೊಂದಿತ್ತೇರು ಭೂತೋಲೊಂದು ಪಂಡ ದೈವಲತ್ತು ಭೂತೋಲೊಂದು ಪಂಡ ಕರಿನ ಪೋಯಿನ ಆತ್ಮೋಲು ಒಂದು ಲೆಕ್ಕಾಚಾರ ಸೊ ಆ ಲೆಕ್ಕಾಚಾರಡು ಭೂತೊಲೆ ಬಲಸುನು ಖಂಡಿತವಾದಲ ಆಟಿ ತಿಂಗಳು ವಾ ದೈವ ದೇವರಿಗಳ ಬಲಸುನ ಈ ತುಳುನಾಡು ಕ್ರಮ ಇಜ್ಜಿ ಅಂಚಾದ ಬಂದುಲೆ ಈತ ಪೊರ್ಲುದ ಈ ತುಳುನಾಡುದ ಈ ಆಟಿದ ತಿಂಗಳು ನಮಕ್ ಪೊರ್ಲುದ ಪೂರ್ಪ ಆಟಿಯಿಂದ ಪನ್ಪನವು ಒಂಜಿ ಶಾಪಗ್ರಸ್ತ ತಿಂಗಳು ಖಂಡಿತ ಅತ್ತು ಅವು ಶುಭ ತಿಂಗಳೇ ಆದುಂಡು ಕೆಲವು ವ್ಯವಸ್ಥೆಲೆಗೆ ದುಂಬುದ ಕಾಲದ ಆ ವ್ಯವಸ್ಥೆಗೆ ಅನುಗುಣವಾದ ಮಂತೊಂದು ಬತ್ತದಿರತ್ತಂದೆ ಇತ್ತೆದ ಈ ಸ್ಥಿತಿಗತಿಗೆ ನಮ್ಮ ದುಂಬಾಕ್ಲ ಅಂಚ ಮಂತಿರಿಂದ ಪನ್ನೊಂದು ಬರ್ಪುನವೇ ಒಂಜಿ ಮೂಢನಂಬಿಕೆ ನಿಖರ ಸುದ್ದಿ ಸದಭಿರುಚಿಯ ಕಾರ್ಯಕ್ರಮ ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್ ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.